ಮಾತ ತುಳುವ ಬಂದುಲೆಗೆ ನೀಟಪ್ಪ ಅಡ್ಡ ಬೊರನುವ ದೈವ ದೇವೇರು ನಮ ನಂಬಿನ ಸತ್ಯಳು ಪಂಪಿನಂಚಿನ ಒಂಜಾತ್ ದೈವ ದೇವೇರ್ನ ವಿಚಾರನ ಜನಕ್ಲೆಗೆ ತೆರಿಪವಡು ಪಂಪಿನ ನೆಲೆಟ್ಟು ಉಂಡು ಮಲ್ತದು ಮುಡೈನಂಚಿನ ಪೊರ್ಲಲೇಸು ಕಹಳೆ ನ್ಯೂಸ್ ಪುತ್ತೂರು ಮುಕುಲು ಸಾದರ ಮಲ್ಪುನಂಚಿನ ಪೊರ್ಲುದ ವಿಚಾರನು ಇತಿಹಾಸದಾದ ಕಾರಣಿಕದಾದ ದೈವ ದೇವೇರ್ನಾಡೆಗೆ ನಮ್ಮ ಮಾತ ಪೋಪ ಭಕ್ತಿದ ಪರಕೆನ ಮಾತ ಪನ್ಪ ಖಂಡಿತವಾದಲ ಆ ಮಾತ ಪರಕೆಲು ಈಡೇರುವ ಆಂಡ ಅಲ್ಪದ ಸತ್ಯ ಅತನ ಅಲ್ಪದ ವಿಚಾರದಾದ ಪಂಪಿನವು ನಮ್ಮ ಕೇರೆಗಳ ಗೊತ್ತು ಪೂಜಿ ಎಂಕ್ಲೆಗೆ ತೆರೆದಿತ್ತಿನ ಬತ್ತಿನ ತೆರಿದಿನ ಬಿನ್ನೆರು ನಮಕ ಪಂಪಿನಂಚಿನ ವಿಚಾರನು ಜನಕ್ಲೆಗೆ 10 ಜನಕ್ಕೆ ಪಟ್ಟಾವು ನಾವು ಈ ಒಂಜಿ ಲೇಸದ ಎಂಕಲ್ನ ಉದ್ದೇಶ ಈ ಉದ್ದೇಶನದ ಈ ಒಂದು ಮಲ್ತನಂಚಿನ ಎಡ್ಡೆ ಕೂಟ ಎಡ್ಡೆ ಕಜ್ಜ ಅವೇ ದೈವ ದೇವೇರು ನಮ ನಂಬಿನ ಸತ್ಯಳು ಮೋಕೆಡು ಈ ಲೇಸಿಗೆ ನಿಕ್ಲೇನೆದುಕೊನ್ವೆ ಯಾನು ಮನ್ಮಥ ಶೆಟ್ಟಿ ಪುತ್ತೂರು. ಪನವು ನೆಕ್ಕು ಆದಿಕ್ಯನು ಕೊರ್ಪುನ ಶಕ್ತಿ ಏರೆಂದು ಕೇಂಡ ಮಲರಾಯಿ ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ವಾರಾಹ ಕಾಯ ದೈವ ದೇವೇರನ ಕಲನಿಲನ್ನು ಪತ್ತಿನ ಕುಲು ಏರ್ಲೆಜ್ಜಿ ಸೊಂಟ ಬಾಯಿ ಕೇದಿಗೆಡು ಕೆಕ್ಕಿಲು ಬಾಯಿ ಮಲ್ಲಿಗೆಡು ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ಏರೆಂದು ಕೇಂಡ ಅಪ್ಪೆ ಉಳ್ಳಾಳ್ತಿ ಪಂಪುನಂಚಿನ ಪುರಾಪುಂಡು ಪುತ್ತೂರು ಏಳ್ನಾಡು ಸೀಮೆಗೆ ಬನ್ನಗ ನಮ್ಮ ತೂಪುನಂಚಿನ ಕ್ಷೇತ್ರ ಮಾಲಿಂಗೇಶ್ವರ ದೇವೇರ್ನವು ಅಂಚನೆ ಈ ವಿಚಾರದೊಟ್ಟಿಗೂ ನಮ್ಮ ತೂಪುನಂಚಿನ ವಿಚಾರ ಬಲ್ನಾಡು ಎರಡೂರುದ 10 ಜನ ಬತ್ತದು ನಂಬಿನಂಚಿನ ದೇವರೆಂಚನ ಅಂಚನೆ ದೈವ ಏರೆಂದು ಕೇಂಡ ಅಪ್ಪೆ ಉಳ್ಳಾಳ್ತಿ ಪಂಪುನಂಚಿನ ಲೆಕ್ಕ ಈ ಲೆಕ್ಕಾಚಾರದ ಪ್ರಕಾರವಾದ ಇನಿತ ಈ ಕೂಡುಕಟ್ಟದ ವಿಚಾರಣ ನಿಖಲ್ನ ಕಣ್ಣೆದುರುಗುದಿಯೇರೆ ಬಲ್ನಾಡದ ದಂಡನಾಯಕ ಉಳ್ಳಾಳ್ತಿ ಪಂಪುನಂಚಿನ ಆ ಪುದರದೊಟ್ಟಿಗೂ ಇನಿತ ಈ ಲೇಸನು ಎಂಗ್ಲು ಆರಂಭ ಮಲ್ತೊಂದಿಲ್ಲ ಈ ಲೇಸದ ಈ ವಿಚಾರ ನಮಕ್ ಜನಕಲೆಗೆ ತೆರಿಪವುಡು ಪಂಪುನಂಚಿನ ಉದ್ದೇಶಡು ಒಂಜಾತ್ ಆ ಕ್ಷೇತ್ರಡು ಬಲ್ನಾಡದ ನಮ್ಮ ಉಳ್ಳಾಳ್ತಿನ ಕ್ಷೇತ್ರಡು ಅಲ್ಪದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ಸತತ ಒಂದು 25 ವರ್ಷದ ಮಿತ್ತಿಗೆ ಅಲ್ಪ ಸೇವೆ ಮಲ್ತಿನಾರು ನಮ್ಮ ಆತ್ಮೀಯರಾಯನಂಚಿನ ಚನಿಲ ತಿಮ್ಮಪ್ಪ ಶೆಟ್ಟರು ಇಡಬೈದರು ಇರನಿ ಮೋಕೆಡಿ ಕಾರ್ಯಕ್ರಮಕ್ಕೆ ಎದುಕೊನ್ವೆ ಅಂಚನೆ ದಂಡನಾಯಕ ಉಳ್ಳಾಳ್ತಿ ಪರಿವಾರ ಶಕ್ತಿಲುಳ್ಳ ಈ ದೈವದ ದೇವರೆಗೊಂಜಿ ತಂತ್ರಿ ಎಂದು ಪನ್ಪುನಂಜಿನ ಲೆಕ್ಕ ಉಂಡು ದೈವಳೆಗೆ ಐಕ ಐನವ್ಯಾಯನಂಚಿನ 14 ಚಾಕಿರಿ ವರ್ಗ 14 ಗುತ್ತು 14 ಉಳಗುತ್ತು ಪಂಪನವು ನಮ್ಮ ಪೂರ್ವಜರ ಮಲ್ತಿನ ಭೂತಾಳ ಪಾಂಡ್ಯ ಮಲ್ತಿನಂಚಿನ ಕಟ್ಲೆ ಇನ್ನುವೇ ಕಟ್ಲೆದ ಪ್ರಕಾರವಾದ ಮತ್ತು ಒಂದು ಪೋಪಿನಂಚಿನ ವಿಚಾರ ಇತ್ತಂದಾಂಡ ಬಲ್ನಾಡದ ದಂಡನಾಯಕ ಉಳ್ಳಾಳ್ತಿನ ನೇಮ ನೆರಿದ ಸೇವೆ ಮಲ್ಪುನಂಚಿನ ಎಲ್ಲಿಯ ಪ್ರಾಯದ ನಮ್ಮ ಆತೆರೆಗಳ ಭಾರಿ ಆತ್ಮೀಯರಾದುಪ್ಪುನಂಚಿನ ಯುವಕಿಯರಾಯನಂಚಿನ ನಮ್ಮ ಹರೀಶ್ ಪರವ ಮಾಡಾವು ಬೈದರೆ ಇರೆಲ್ಲ ಮೊಕ್ಕಿಗೆ ಲೇಸು ಗೆದ್ಕೊಂಡ್ವೆ ಮಾತ ತೂಪಿನಂಚಿನ ಜನಮಂದಲೆ ತುಳುವನಾಡ ಬಂದುಳೆ ನಮ್ಮ ಟಿವಿದ ಎದುರುಡು ನಿಖಲೆಗೆ ಫೋನ್ ಮಲ್ಪೊಲಿ ಆ ಫೋನ್ ನಂಬರ್ ಪೋವುಂದುಂಡು ಐಕೆ ನಿಖಲೆಗೆ ಒಂಜಿ ಸಂದೇಶ ಅತಂದಾಂಡ ಸಲಹೆ ಅತಂದಾಂಡ ನಿಖಲೆಗೆ ಒಂಜಾತ್ ಪ್ರಶ್ನೆಲಿತ್ತಂದಾಂಡ ಎಂಕ್ಲೆಗೆ ಫೋನ್ ಮಲ್ತದ ಕೇಳಲೆ ಖಂಡಿತವಾದಲೆ ಎಂಕ್ಲೆಗೆ ವಿಚಾರ ತೆರೆದಿತ್ತಂದಾಂಡ ನಿಖಲೆಗೆ ಐನು ತೆರಿಪಾವನಂಚಿನ ಪ್ರಯತ್ನ ನಿಖಲು ಮಲ್ಪ ಸುರುಕಾದ ಯಾನು ಪ್ರಶ್ನೆ ನಿಖೇನ್ವೆ ನಮ್ಮ ತಿಮ್ಮಪ್ಪ ಶೆಟ್ಟಡ ಬಲ್ನಾಡು ಪಂಪುನಂಚಿನ ಪುದಾರುಂಡು ಪುತ್ತೂರುದ ಮುತ್ತು ಮಾಲಿಂಗೇಶ್ವರ ದೇವೇರು ಪುತ್ತೂರು ಪನಿಯರೆ ಒಂಜಿ ಇತಿಹಾಸ ಉಂಡು ಉಪ್ಪಿನಂಗಡಿ ಅದನ್ನು ಉಬಾರ ಎಂದು ಪಣಿಯರೆ ಒಂಜಾತಿ ಇತಿಹಾಸ ಉಂಡು ಪ್ರತಿ ಒಂಜಿ ಊರುಗಳು ಅವು ಒಂಜಿ ಪುದರ ಬರಡುಂದಾಂಡ ಐಕ ಐನ ವ್ಯಾಯನಂಚಿನ ಇತಿಹಾಸ ಉಂಡು ಪಂಪಿನವು ನಮಕ್ಕ ನಮ್ಮ ತೂನಗ ತೋಜುಲು ಬಲ್ನಾಡು ಎರಡೂರು ಪಂಪುನಂಚಿನ ಪುದರ ಬರೆಯರೆ ಕಾರಣದಾದ ಬಲ್ನಾಡು ಎರಡೂರು ಪುದರ್ ಬರರ ಕಾರಣ ಒಂಜಿ ನಮ್ಮ ಹಿರಿಯಾಕಲೆ ಪಂಡೊಂದಿತ್ತನಂಚಿನ ಒಂಜಿ ವಿಚಾರ ಮಾಲಿಂಗೇಶ್ವರನ ಬಲಭಾಗೋಡು ಇಪ್ಪು ನಡೆದವರ ಬಲನಾಡು ಉಂಡದು ಮಾಲಿಂಗೇಶ್ವರ ದೇವರನ ಬಲಭಾಗ ಇತ್ತ ಬಲ್ನಾಡು ಪಂಪಿನಂಚಿನ ಒಂಜಿ ಪುದರೆಂಚ ಅಂದಿಕೆಂಡ ಮಾಲಿಂಗೇಶ್ವರ ದೇವೇರು ಬಲಭಾಗಡಿತ್ತಿನಂಚಿನ ಜಾಗೆ ಅಲ್ಪ ಬತ್ತದ ಉಳ್ಳಾಳದಿ ನೆಲೆಯಾತಿರು ಪಂಪನೆಗೆ ಬಲಭಾಗಡಿತ್ತಿನಗೆ ಬಲ್ನಾಡು ಪಂಪನಂಚಿನ ಕ್ರಮ ಉಂಡು ಪಂಪನಂಚಿನ ವಿಚಾರ 26 ವರ್ಷದ ಮಟ್ಟಿಗೆ ಇರ ಅಲ್ಪ ಅಧ್ಯಕ್ಷರಾದ ಅತಂದಾಂಡ ಆ ಕಮಿಟಿಡು ಮಾತ ಪಾಲು ಪಡೆದಿತ್ತಿನಾರೆ ಇನ್ನನ ಇತಿಹಾಸ ಇಂಚಾನು ಉಂಟು ಇತ್ತೇನು ಹರೀಶ್ ಪರವೆರಡ ಒಂಜಿ ಪ್ರಶ್ನೆ ಬಲ್ನಾಡು ಈರು ಒಂಜಾತು ವರ್ಷದ ಬಕ್ಕ ಸೇವೆ ಮಲ್ತೊಂದಿಲ್ಲಾರು ಏತು ವರ್ಷ ಬಲ್ನಾಡು ಉಳ್ಳಾಳ್ತಿನ ಸೇವೆ ಮಲ್ಪಾರು ಮಾತೆಲ್ಲ ಮಾತ್ರೆಗಳ
ತುಳುನಾಡದ ವೀಕ್ಷಕರಿಂದ ಸೊಲ್ಮೇಲು ಬಲ್ನಾಡ್ದು ಬಂದ್ಬಿಟ್ಟು ಒಂದು ಎನ್ನ ಪ್ರಾಯರು 20 ವರ್ಷ ಪ್ರಾಯನೇ ಉಳ್ಳಾಳ್ದೇಪನೆ ದಂಡನಾಯಕನ ಅಂಚಿನ ಕಾಳಾರವನ ಮೂವರ ಸತ್ಯವನ್ನ ನೇಮೋತ್ಸವ ನರ್ತನ ಸೇವೆಯನ್ನು ಮಾತುವಲ್ಲೇ 20 ವರ್ಷ ಪ್ರಾಯ ಟಿಪ್ಪುನಾಗ ಇತ್ತೆ ಸಾಧಾರಣ ಒಂದು 14 ವರ್ಷ 14 ವರ್ಷ ಉಳ್ಳಾಳ್ತಿನ ಸೇವೆ ಮಲ್ಪಾರ ಪರಿವಾರ ಶಕ್ತಿಗಳು ಬಲ್ನಾಡದ ಉಳ್ಳಾಳ್ತಿ ಪನ್ಪುನೇಕಲ್ಲ ನಮ್ಮ ಪನ್ಪುನು ಬಲ್ನಾಡ ದಂಡನಾಯಕ ಉಳ್ಳಾಳ್ತಿ ಅಲ್ಪ ಉಪ್ಪುನಂಚಿನ ದೈವಳು ಓ ಮಾತಾ ದೈವಳು ಪಂಡ ದಂಡನಾಯಕ ಉಳ್ಳಾಕಲು ಉಳ್ಳಾಳ್ತಿ ಮಲರಾಯಿ ಉಕ್ಕ ಕಲ್ಲುರುಟಿ ಪರಿವಾರ ಶಕ್ತಿಲು ಉಳ್ಳ ಕಾಲರಾವು ಪರಿವಾರ ಶಕ್ತಿಲು ಉಳ್ಳ ಚಲನ ತಿಮ್ಮಪ್ಪನಡ ಪ್ರಶ್ನೆಯನ್ನ ಇತ್ತೆ ನಮ್ಮ ಬಲ್ನಾಡದ ದಂಡನಾಯಕನ ಉಳ್ಳಾಳ್ತಿನ ನಮ್ಮ ಇಟೆ ಪೋನಾಗ ತೋಜಿನ ಭಾರಿ ಪೊರ್ಲುದ ದೈವಸ್ಥಾನ ಒಂಜಿ ಭಾರಿ ಸೋಕುದ ಒಂಜಿ ಮಾಡ ಪ್ರತಿಯೊರಿಲ್ಲ ಒಂಜಿ ನಮಗೆ ರಾಜ ರಸ್ತೆಗೆ ತಾಗದಿತ್ತಿಲಕ ಉಂಡವು ನಮಕ್ ಉಳಾಯ್ದ ನಮಕ್ ಮಾರ್ಗ ಆದಿತ್ತನಲ್ಲ ಒಂಜಿ ರಾಜ ರಸ್ತೆಗೆ ತಾಗದಿತ್ತಿಲಕ ಉಂಡು ಬ್ರಹ್ಮ ಕಲಶ ಆತಿನಂಜಿನ ಸಂದರ್ಭ ಇರಲ್ಪದ ಅಧ್ಯಕ್ಷರಾದಿತ್ತಾರೆ ಆ ಗುರಿಕಾರ್ ಮೇರೆಗೆ ತಿಕ್ಕು ನಾವು ಉಳ್ಳಾಳ್ತಿನ ಒಂಜಿ ಆಶೀರ್ವಾದ ಇರನ ಮುತಾಲಿಕೆಡ ಆತಿನ ಬನ್ನಡ ತಪ್ಪ ಒಂದು ನೆಕ್ ದುಂಬುಲ ಇರಲ್ಪ ಅಧ್ಯಕ್ಷರಾದ ಅದನ್ನ ಸದಸ್ಯರಾದ ಸೇವೆ ಮಲ್ತಿನಾರು ನಿನ್ನ ಬಗ್ಗೆ ಇರನ ಅಭಿಪ್ರಾಯದ 1989 ಯಾನು ಅಲ್ಪದ ಮ್ಯಾನೇಜಿಂಗ್ ಟ್ರಸ್ಟಿ ಅದು ಸೇವೆ ಮಲ್ತದೆ 30 ವರ್ಷದ ದುಂಬು ಅಂದು 2015 ಮುಟ್ಟ ಯಾನು ಮ್ಯಾನೇಜಿಂಗ್ ಟ್ರಸ್ಟಿ ಆದಿತ್ತೆ ಸುಮಾರು 26 ವರ್ಷ 25 ವರ್ಷ ಐಕು ದುಂಬು DK ಹೆಬ್ಬಾರ್ ಮ್ಯಾನೇಜಿಂಗ್ ಟ್ರಸ್ಟಿ ಆದಿತ್ತೇರು ಆರ್ನ ಒಟ್ಟಿಗೆ ಯಾನು ಟ್ರಸ್ಟಿ ಆದ ಏನು ಕೆಲಸ ಮಾಡ್ತದೆ ಆರೆಡ್ದು ದುಂಬು ಎನ್ನ ಪೊಪ್ಪನೆ ಮ್ಯಾನೇಜಿಂಗ್ ಟ್ರಸ್ಟಿ ಆದಿತ್ತೇರು ಬೆಳಿಯೂರು ಗೊತ್ತು ವೆಂಕಪ್ ಶೆಟ್ಟಿ ಬಂಡದ ಬೆಳಿಯೂರು ಗೊತ್ತು ವೆಂಕಪ್ ಶೆಟ್ಟಿ ಅಂದು 6 ಹೆಬ್ಬಾರಿಗೆ ಚಾರ್ಜ್ ಹೋದ್ನೆ ಎನ್ನ ಪಪ್ಪಡ ದುಂಬು ಸೇಡಿಯಾಪ್ ಸೀತಾರಾಮ್ ಭಟ್ರು ಅಂದು 6 ಆಡಳಿತ ಟ್ರಸ್ಟಿ ಆದಿತ್ಯರು ಅಪ್ಪಾಗ ಪೂರ ಮುಜರಾಯಿ ಇಲಾಖೆ ಮುಜರಾಯಿ ಇಲಾಖೆ 1928 ಈ ದ್ವೇ ಸೀತಾರಾಮ್ ಭಟ್ರು ಮುಜರಾಯಿ ಇಲಾಖೆಗೆ ಅಲ್ಪದ ಒಟ್ಟು ವ್ಯವಸ್ಥೆದ ಬಗ್ಗೆ ಒಂದು ದೂರು ಕೊರಿಯರು ದಯವಂಡ ಅಲ್ಪ ಆಪುರ್ತುಡು ಒವೇ ನೇಮ ಅವಾರ್ಡ್ ಬಾಕಿ ಕಾರ್ಯಕ್ರಮ ಉಂಟುದಿತ್ತು ಆ ಸಂದರ್ಭ ಆ ಒಂದಿಜ್ಜಾಣಿಗೆ ಅಂಚಾರು ದೂರು ಕೊರನೆದ ಪ್ರಕಾರ ಎಂಡೋಮೆಂಟ್ ದಕ್ಕಲು ಆರೆಗೆ ಐನ ಪೂರ ತನಿಖೆ ಮಲ್ತದು ಬೇರೆಗೆ ಸೀತಾರಾಮ್ ಭಟ್ರಿಗೆ ಇಂಟರೀಮ್ ಟ್ರಸ್ಟಿ ಆದ ಆರೆ ನೇಮಕ ಮಲ್ತೇವೆ ಸರ್ಕಾರ ಐದು ಒಕ್ಕ ಪಿರ ದುಂಬು ಆಡಳಿತ ಮಲ್ತೊಂದಿತ್ತನ ಕ್ಲೆಗ್ಲ ಬೇರೆಗ್ಲ ಕೋರ್ಟುಡು ಪುರ ವ್ಯಾಜ್ಯ ಆದ 1933 ಪಿರ ಒಂದು ಆಂಡು ಎಂಡಮೆಂಟ್ ಹಿಡ್ದು ಬೇರೆಗೆ ಆದೇಶ ಆಂಡು ಐನ ಪೂರ ಸ್ವಾಧೀನದಿತ್ತು ನೋಡು ಅಲ್ಪ ನಡಪುನಂಚಿನ ಪರ್ವ ಪೂರ ನಡಪೊಡುಗೊಂಡದು ಆಂಡಲ ಕೋರ್ಟುಡು ಪಿರ ಕೇಸು ಐನ ಹಿಡ್ದವರ 1939 ಕೋರ್ಟುಡ್ಲ ಬೇರೆಗೆ ಆದೇಶ ಆಂಡು ಬೇರೆಗೆ ಸೀತಾರಾಮ್ ಭಟ್ರಿಗೆ ದುಂಬು ಐನ ಜವಾಬ್ದಾರಿ ದಿತ್ತೊಂಡ್ರ ಐನ ಒಂಜಿ ಅಧಿಕಾರ ತಿಕ್ಕಂಡು 1940 ನಿರಂತರವಾದ ಅವಳು ನೇಮ ಒಂದುಂಡು ಭಂಡಾರ ಎಡೆ ಬರೋದುಂಡು ಅವು ದಾಖಲೆ ಪ್ರಕಾರ ಇತಿಹಾಸ ಏತುಂಡು ಪಂಪಿನ ಇತಿಹಾಸ ಸಾಧಾರಣ ಒಂಜಿ ಆಜಿನೂದು ಹಿಡ್ದು ಮಿತ್ತು ನಮಗೆ ಉಲ್ಲೇಖ ಮಾತ್ರ ಆಜಿನೂದು ವರ್ಷ ಇತಿಹಾಸ ಉಂಡು ಅನ್ಪು ನಾವು ಒಂಜಿ ನಮ್ಮ ಬೆತೆ ಬೆತೆ ನೆನ್ನುತ್ತುನಾಗ 5 ನಿರಂತರವಾದ ಈ ಒಂಜಿ ನೇಮ ನಡವಳಿ ಬಾಕಿ ಪರ್ವೋಲು ಬೊಕ್ಕ ಭಂಡಾರ ಬರ್ಪುನ ಪುರ ನಡತೊಂದುಂಡು ಒಟ್ಟು ಬಾರಿ ವಿಶೇಷ ಅಂದ್ಪಂಡ ಒಂಜಿ ಪುತ್ತೂರದ 10 ದಿನತ್ತ ಒಂಜಿ ವಿಶೇಷ ಕಾರ್ಯಕ್ರಮ ಜಾತ್ರೆ ಒಂಜಿ ವಿಶೇಷ ಬಲ್ನಾಡದು ಉಳ್ಳಾಳ್ ದಿನ ಭಂಡಾರ ಬರ್ಪು ನಾವು ಬಾರಿ ವಿಶೇಷ ಮಸ್ತ್ ಜನ ಪುತ್ತೂರದ 10 ದಿನತ್ತ ವಿಶೇಷ ಕಾರ್ಯಕ್ರಮ ಒಂಜಿ ದಿನ ಬಲ್ನಾಡದ ಭಂಡಾರ ಬರ್ಪು ನಾವು ದೈವ ದೇವರ ಭೇಟಿ ವಿಶೇಷ ಬೊಕ್ಕ ಒಂಜಿ ಅಲ್ಪ ಮಾಲಿಂಗೇಶ್ವರನ ಕೊಡಿಜಾಯನ ಮನದನಿ ಅವಳು ಕೈಲಿ ಗಡ್ಪುಣ ದಿನ ತುಯರದ್ದಿ ಮಾಲಿಂಗೇಶ್ವರ ದೇವರನ ರಥೋತ್ಸವ ರಥೋತ್ಸವ ನಮ್ಮ ಕೊಡಿಜಾವನ ರಥೋತ್ಸವ ಆರಾಟ ಮನದಾನಿ ಮತ್ತು ಕೊಡಿಜಾವನ ಮನದಾನಿ ಅಲ್ಪ ಕೈಲಿ ಗಡ್ಪುಣೆ ಐಕ್ ದಿನ ತುಯರದ್ದಿ ಆ ಕೈಲಿ ಗಡ್ತದ ಎಣ್ಮೆಟ್ಟು ಬಂಡ 20 ಕೈಲಿ ಗಡ್ಪುಣೆ 28 ತಾರೀಕಿಗೆ
ಅವಳು ನೇಮ ಪುತ್ತೂರು 1 ತಾರೀಕಿಗೆ ಪುತ್ತೂರು ಕೈಲಿ ಕಾಡ್ಬಿಡ 17ಕ್ಕೆ ರಥ 18 ಆರಾಟಕ್ಕೆ ಹೋತು 16 ಕೊಡಿಜಾಪಣ ಅವಳು ಕೈಲಿ ಕಾಡು ಏಪ್ರಿಲ್ 27ಕ್ಕೆ ಬಂಡಾರದ ಎತ್ತದು 28 ನೇಮ ಬೊಲ್ಪುಗು ಸುರೂತ ನೇಮ ಐಕೆ ಒಳಸರಿ ನೇಮ ಅಂತ ಪನ್ಪೇರು ದಂಡನಾಯಕ ದೈವದ 5 ಉಳ್ಳಾಲ್ತಿ ನೇಮ 5 ಕಾಳರಾವು 5 ಮಲ್ರಾಯನ ನೇಮ ಅಂಚೆ ಈತ್ ನೇಮಲು 4 ನೇಮ ಅವಳು ನಡಪುಂಡು ಬ್ರಹ್ಮ ಕಲಶ ಆತಿನಂಜನ ಬ್ರಹ್ಮ 2014-15 ಬ್ರಹ್ಮ ಕಲಶ ಆತಂದ್ರವಳು ವಿಶೇಷವಾದ ಒಂಜಿ ಬ್ರಹ್ಮ ಕಲಶದ ಒಂಜಿ ವಿಶೇಷ ಮಾಲಿಂಗೇಶ್ವರ ದೇವಸ್ಥಾನದಲ್ಲ ಉಳ್ಳಾಲ್ದಿನಲ್ಲಿ ಒಂಜಿ ವಿಶೇಷ ಯಾನ ತೆರೆಯನ್ನ ಮಟ್ಟಿಗೆ ಯಾನ್ ಮಾಲಿಂಗೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆದಿತ್ಯಾನೆ ಬ್ರಹ್ಮಕಲಶದ ಅಲ್ಪ ಆ ಪರ್ತುಡು ಯಾನ್ ಅಲ್ಪ ಅಧ್ಯಕ್ಷ ಆದುಲ್ಲೆ ದಂಡನಾಯಕದ ಉಳ್ಳಾಲ್ತಿ ದೇವಸ್ಥಾನಡು ಒಂಜಿ ವಿಶೇಷ ಅಂದ್ಮಂಡ ರಡ್ಡೆ ಎಂಕ್ಲ ಸುರುಟು ಈ ಒಂಜಿ ಜೀರ್ಣೋದ್ಧಾರ ಮಲ್ಪೇರ ಬ್ರಹ್ಮಕಲಶ ಮಲ್ಪೊಡುಂಡ ಮಸ್ತ್ ನಂಗೆ ಆರ್ಥಿಕವಾದ ಬಾರಿ ಒಂಜಿ ಮಲ್ಪೊಲಿ ಮಾಡದು ಅಂಡ ಐತೆ ಮುಲ್ಪದ ಒಂಜಿ 10-13 ಕೋಟಿ ರೂಪಾಯಿದ ಸೀಮೆ ದೇವಸ್ಥಾನ ಅಲ್ಪದ ಒಂಜಿ 2 ಕೋಟಿ ರೂಪಾಯಿದ ಅಂಡ ಸುರುಟು ಎಂಕ್ಲಾಯ್ಕ್ ಬೇತೆ ಬೇತೆ ಕಲೆಕ್ಷನ್ ಬೋರ್ಡು ಅಂಚೆ ಬೋರ್ಡು ಇಂಚೆ ಬೋರ್ಡು ಪೂರ ಪ್ಲಾನ್ ಪಾಡ್ದು ಪೂರ ಅಂತೆ ಪೂರ ಪೋತಂದು ಅಂಡ ಬುಕ್ಕ ಎಂಕ್ಲಿಗೆ ಅಲ್ಪನೇ ಕೆಲಸ ಮಲ್ಪೇರ ಸಮಯ ಬೇತೆಗೆ ಸಮಯ ಕೊರಿಯರ ಅಂಚ ಬುಕ್ಕ ಮಾಲಿಂಗೇಶ್ವರ ದೇವಸ್ಥಾನ ಉಳ್ಳಾಲ್ತಿ ದೇವಸ್ಥಾನ ಕರಸೇವಕರ ಅದಲ್ಲ ಬಾರಿ ಜನ ಬರ್ತದೇರು ಬುಕ್ಕ ಆರ್ಥಿಕವಾದ ಎಂಕ್ಲ ಓಲ್ಲ ಇದಾಗಿ ಪೋತುಜ ಅವು ದೈವನೇ ದೇವೆಲ್ಲ ದೈವಲ್ಲ ಹಾಕ್ಲಿ ಕೊಣತ್ ಕೊರ್ತೇರು ಮಾಲಿಂಗೇಶ್ವರ ಎಲ್ಲ ಅಂಚನೆ ಉಳ್ಳಾಲ್ತಿ ಬಾರಿ ಅಂಜಿ ಅವು ಯಾನ್ ಬಾಂಬೈದ ಸುಮಾರು ನಮ್ಮ ಫ್ರೆಂಡ್ಸ್ ರಿಲೇಷನ್ ಅಕ್ಲೆಡ ಪ್ರವಣಿದೆ ಸಾಧಾರಣ ನಮ್ಮೂರ್ದಕ್ಲು ಒವ್ವೇ ದೇವಸ್ಥಾನದ ಬುಕ್ಕೊಂಜಿ ಜೀರ್ಣೋದ್ಧಾರ ಬುಕ್ಕೊಂಜಿ ಬಾಂಬೆ ಉಂಡು ಆಂಡ ಎನ್ನಡ ಅಲ್ಪದಕ್ಲು ಸುಮಾರು ಜನ ಬಂಡೇರು ದಕ್ಷಿಣ ಕನ್ನಡ ಜಿಲ್ಲೆ ಹಿಡ್ದು ಉಡುಪಿ ಜಿಲ್ಲೆ ಹಿಡ್ದು ಈತ ಮಲ್ಲ ಒಂಜಿ ದೇವಸ್ಥಾನ ಮಾಲಿಂಗೇಶ್ವರ ದೇವಸ್ಥಾನದ ಒಂದು ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಅನಾಗ ಎಂಕ್ಲೆಲ್ಲ ನಿಕ್ಲಿ ಪೂರ ಬರುವಾರ ನೆನಪಿತ್ತ ಯಾನ್ ಪಂಡದ ಅಂಡ ಒಂಜೇ ಒಂಜಿ ದೇವಸ್ಥಾನದ ಬರಂದನ ಮಂಡ ಮಾಲಿಂಗೇಶ್ವರ ದೇವಸ್ಥಾನದ ಕಲೆಕ್ಷನ್ ಮಾಲಿಂಗೇಶ್ವರ ನಮ್ಮ ಆಟೆ ಕಲೆಕ್ಷನ್ ಜನ ಸಾಧಾರಣ ಪೂರ ದೇವಸ್ಥಾನದ ಕಲೆಕ್ಷನ್ ಅಂಚ ಅಂಚ ಆ ಬ್ರಹ್ಮಕಲಶ ಅಂಚೆನೆ ಅಲ್ಪದಲ್ಲ ಮಾಲಿಂಗೇಶ್ವರ ದೇವರನ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಆ ರೀತಿ ಮಾತಾ ಇಡೀ ಊರದ ಭಕ್ತಾದಿಲೇನ ಸಹಕಾರ ಆತನ ಅವೇ ರೀತಿ ಅಲ್ಪಲಂಚೆನೆ ಎಂಕ್ಲೆಗ್ ಬೇಲೆಗೌಡು ಬಾಕಿ ಮರ ಬುಕ್ಕೊಂಜಿ ಎಂಚಿನ ಸುತ್ತು ಬೋಡ ಆರ್ಥಿಕವಾದ ಬಾರಿ ಪೊರ್ಲುಂಡು ಆತಂದು ಇತ್ತೆ ಹರೀಶ್ ಎರಡು ಎನ್ನ ಪ್ರಶ್ನೆ ಅಲ್ಬುಪ್ಪುನಂಜಿನ ದೈವಳು ಇರ್ಪಂಡರ ದಂಡನಾಯಕಿ ಉಳ್ಳಾಳ್ತಿ ಕಾಳರಾವು ಮಲರಾಯೆ ಐನ ಹುಟ್ಟು ಕಟ್ಟದಾದ ಆ ದೈವಳು ಎಂಚು ಬತ್ತ ಒಲ್ತು ಬತ್ತ ಐನ ವಿಶೇಷ ಪ್ರಸರಣತೆ ದಾದ ಐಕ್ಷೇತ್ರ ಜಾಗೇಟ್ ಚಂಡಿಕೆ ರೂಪಡು ಉಳ್ಳಾಲ್ದಿ ಆದು ವಿಷ್ಣು ಸ್ವರೂಪಡು ದಂಡನಾಯಕ ಉಳ್ಳಾದು ಐಕ್ಷೇತ್ರ ಅಲ್ಪ ಉದ್ಭವ ಉಂಡಿರು ಉದ್ಭವನ ಕೊಡ್ತು ಕనుక ಎಡತೇರು ಸಾರ ಗಣ್ಣವನ್ನು ಕಲಿಗಲ ಬಲತ್ತು ಬಲ ಸಾರ ಗಣ್ಣವನ್ನು ಅಲ್ಪ ನಿಲೆ ಇದ್ದೆ ಅಗಲಿಗೆ ಈ ಪರಶುರಾಮ ಸೃಷ್ಟಿಡು ನಿಲೆ ತೊಯ್ಪಾಡು ಬಂದದು ಬತ್ತೇರು ಬರ್ಪನ